ಬಾಲ್ಗೆ? Pink. ಓಕೆ ನೆಕ್ಸ್ಟ್. Yellow. Orange. ನನ್ನ ಬಾಲ್ ನೋಡ್ತಾ ಇರಬೇಕು ಪೇರೆಂಟ್ಸ್. ನೆಕ್ಸ್ಟ್. Red. ನೆಕ್ಸ್ಟ್. Blue. ನೆಕ್ಸ್ಟ್. Green. ನೆಕ್ಸ್ಟ್. Yellow. ಓಕೆ ನೆಕ್ಸ್ಟ್. Orange. ಓಕೆ ನೆಕ್ಸ್ಟ್. Blue. ಓಕೆ ನೆಕ್ಸ್ಟ್. Pink. ಓಕೆ ನೆಕ್ಸ್ಟ್. Red. Okay, next. Yellow. ಓಕೆ ನೆಕ್ಸ್ಟ್. Green. ಓಕೆ ನೆಕ್ಸ್ಟ್. Pink. ಓಕೆ ನೆಕ್ಸ್ಟ್. Yellow. Okay, next. Orange. ಓಕೆ ನೆಕ್ಸ್ಟ್. Red. ಓಕೆ ನೆಕ್ಸ್ಟ್. Green. ಓಕೆ ನೆಕ್ಸ್ಟ್. ಲಾಸ್ಟ್ ಬಾಲ್. ಕರೆಕ್ಟ್. Yellow. ಓಕೆ ಆರಾಮಾಗಿ ಎಲ್ಲ